ನೀರು ಬರೋ ಫೈನಲಿ ಎಂಕುಲೊಂಜಿ ಪೂರೆನಲ ಕನಸು ಈ ಒಂಜಿ ಜಾಗೆಗೆ ಬರ್ರೆ ಜೋಗು ಜಲಪಾತ ಡಾಕ್ಟರ್ ರಾಜ್ಕುಮಾರ್ ನಿಕುಲೊಂಜಿ ಪದ್ಯಲಕ್ಕೆ ಎಂದುಪ್ಪರ್ ಇಂಚೆ ಸೂಪರ್ ಉಂಡದ ಜಾಗೆ ಪೂರ ಕಡೆ ಈ ಇಡಿಪಟ್ಟಿಗೆ ಬರೋಲ್ಲ ಯಾರು ನಾಯಿ ಕುಲೆ ಏತ್ತು ಶೋಕುಂಡು ಏತ್ತು ಕಡೆಟು ನೀರು ಹರಿದು ಬರೋನು ಕುಲೆ ಅಂಚಿಡು ಇಂಚಿಡು ಪೂರ ಐತ ನಡೂಟು ಗುಡ್ಡೆ ಕಾಡು ಐತ ನಡುಟು ಈ ನೀರು ಬರ್ಪಿನ ನಿಜವಾದ ವಿಶೇಷತ ಬಂಡೆ ಬಿಡೋದು ಬರ್ಪಲಕ್ಕನೆ ಉಂಟು ನಿಜವಾದ ಭಾರಿ ಬ್ಯೂಟಿಫುಲ್ ಒಮ್ಮೆ ಸೂಪರ್ ಪ್ಲೇಸ್ ಐತ ನಡುಟು ಪುಗೆಗುಲೊಮ್ಮೆ ಬರ್ಪಿನಿ ತಿತ್ತುಡು ಇಂಚಿನೊಮ್ಮೆ ಕುಡಲ ತಿತ್ತುಡು ಕೊಡೆ ಪೂರ ಉಂಡು ತಿತ್ತುಡು ಕುಡಲ ಪೋಯರುಂಡು ಆಂಡ ಮರಿಯಲ್ಲ ನೆಟ್ಟೋಸ್ಕರ ನಮಕ್ ಬುಡೊಂದಿಜ್ಜಿ ರಾತ್ರಿ ಸಭೆ ಜನ ಬೈದೀರಿ ಸೋನು ಪಾಪ ಶೀತ ಅದು ಪಿಂಚಿನಮ್ಮೆ ಪುಗೆ ಬರ್ಪಿಂದಿಲ್ಲಮ್ಮೆ ಏತು ಶೋಕು ಕ್ಯಾನ್ ಪುಗೆದಲ್ಲ ಆಸೆ ಪುಗೆದಲ್ಲ ಬರ್ತೀನಿ ಪಿಂಚು ಉಂಡದ ಬ್ಯೂಟಿಫುಲ್ ಈ ಜಾಗ ಇಟ್ಲ ಒಂಜಿ ಫ್ಯಾಮಿಲಿ ಲೆತ್ತದ ಪಾತೇರಿಯರು ಕಣ್ಣನಿ ಬಡಿದಿ ಜೋಕುಲಿತ್ತೇರು ಹುಬ್ಳಿ ದಾಕುಲಿಗೆ ಖುಷಿ ಹಣ್ಣು ಲೆತ್ತದ ಪಾತೇರಿಯರು ಜನ್ಸ್ ಒಂಜಿ ಬಕಾರ್ನ ಮಿಸ್ಸಸ್ಗಳ ಏನೊಂದು ಪರಿಚಯ ಮಂತದ್ದು ಕೊರಿಯರು ಖುಷಿ ಹಣ್ಣು ಮುನ್ಪಲ ಜೋಗ ಜಲಪಾತ ಹೋಟ್ಲು ಉಳ್ಳಿರತ್ತ ಹೋಯ್ತಾ ಅದು ಮುಲ್ಪ ಜೋಗ ಜಲಪಾತ ಹೋಟ್ಲ ಗುರ್ತದ ಆತಮೆ ಆರೆಲ್ಲ ಎತ್ತದು ಪಾತೇನೆ ಜನ್ಸ್ ಬಕಾರ್ನ ಪಾಪ ಬುಡಿದಿಗೆ ಇಂಟ್ರೊಡಕ್ಷನ್ ಮಂತು ಕೊರಿಯರು ಬೇರೆ ಯೂಟ್ಯೂಬರ್ ಪಣ್ಣದು ಖುಷಿ ಹಂಡು ಜೋಗ ಜಲಪಾತ ಹೋಟ್ಲ ತಿಕ್ಕಿರತ್ತ ಅಂತ ಈತ ಎನ್ನ ಕಣ್ಣನಿಲ್ಲ ತಂದು ಬರ್ತೀನಿ ಪಾಪ ರೇಪಲ ಆ ಪ್ಲೇಸ್ ಬತ್ತನಲ್ಲ ಫೋಟೋ ತೆಪ್ಪೆಲ್ಲ ತಿಕ್ಕುಜಿ ಅರೆ ಪ್ಲೇಸ್ ಎಲ್ಲ ತೂಯರ ತಿಕ್ಕುಜಿ ಆಯ್ಕಿದೆ ಸೋನು ಕುಲ್ಲುವೆಗೆ ಬಿಜ್ಜು ಬರೋಡಪ್ಪಣೆ ಎನ್ನಲ್ಲ ಡ್ಯಾಡಿನೆಲ್ಲ ಒಂಜಿ ಫೋಟೋ ತೆಪ್ಪಗ ಅಂಚ ಇಮ್ಮೆ ಪನ್ಪಿನಿ ಏರು ಸೋನು ಪನ್ಪಿನಿ ಅವು ಈ ಒಂಜಿ ಸೀನು ತೂಯರ 200 ಕಿಲೋಮೀಟರ್ ಬರೋಡ ಅಂದು ಇಡೀ ವರ್ಲ್ಡ್ ವೈಡ್ ಈ ಒಂಜಿ ಪ್ಲೇಸ್ ಒಂಜಿ ರಾಜ್ಕುಮಾರ್ನ ಒಂಜಿ ಪದ್ಯ ಎಲ್ಲ ಉಂಡು ಮಾನವನಾಗಿ ಹುಟ್ಟಿದ ಮೇಲೆ ಏನೇನು ಕಂಡೆ ಪಣ್ಣದು ಅಂಚ ಪೊಡೆ ಉಂಡು ಅಲ್ಪ ಉಂಟೆಲ್ಲ ಉಂಡು ಚಾನ್ಸ್ ಅಲ್ಲ ಮೂಲು ಪೊಡೆ ಉಂಡು ಇಂಚಿನ ಹೋಗುಮೆ ತುಳುಮೆ ಆಗಸ್ಟ್ ಸೆಪ್ಟೆಂಬರ್ ಬರೋದು ಸೆಪ್ಟೆಂಬರ್ ಮಾನವನಾಗಿ ಹುಟ್ಟಿದ ಮೇಲೆ ಏನೇನ್ ಕಂಡಿ ಕ್ಲಾಸ್ ಖರ್ಚು ಮಾಡ್ತೀನಿ ನೀರೇಗ್ಲ ಆಸೆ ಇತ್ತು ನಾ ತಿಳಿ ಬರ್ರೆ ಮಾತೆಲ್ಲ ಆಸೆ ರಾಜ್ಕುಮಾರ್ ಬಂದ ಮಾನವನಾಗಿ ಹುಟ್ಟಿದ ಮೇಲೆ ಏನೇನು ಕಂಡು ಅದೇ ಭಾರಿ ಖುಷಿಯನ್ನು ಹಂಚಿಕೊಂಡು ಬಂದೆ ಹೆಂಚಾನು ಸೂಪರ್ ರಾಜ್ಕುಮಾರ್ ಬಂಡೆಗೆ ಬರ್ತೀನಿ ನಿಜವಾಗಿದ್ದೆ ಬರ್ತೀನಿ ಹಾಂ ಪುಯ್ ಫುಲ್ ಎಂಕಲಿತ್ತೆ ಕರ್ಮುರಿ ತಿಂದ ಬೈದ ಎಂಕಲ ಅಂಚೆನಂಜಿ ಬಿಜ್ಜುಗ್ಲ ಮೆರೆಗೆ ಬುಡ್ಚಿಗೆ ಇರೇದಾನೆ ಜೋಲದಿಂದ ಗಾಡಿ ಮಾಡ್ತಾರೆ ಅವಳ ಕಾರ ವ್ಯವಸ್ಥೆ ಬೊಡ್ಚಿಂದ ಬಂಡೇರಿ ಯಾರೇ ಕೈಟ್ ಬಂದು ತಿನ್ನೋದಿದೆ ಅದೇ ಇಂಚಿನ ಫಾಗುತ್ತಿಲಿ ಇತ್ತೆ ಜಲಪಾತ ತೋಜುನಿ ಫುಲ್ಲು ಫಾಗುಡು ಜಿಮ್ಮಿನದ ಇತ್ತೆ ಜಲಪಾತ ತೋಜುನಿ ಜಲ
ಆ ಜಾಗಡೆ ಜಲಪಾತ ನಿಮ್ಮ ಮೂಲ ನೀ ಪಿಟ್ಟೆ ಪಿಟ್ಟೆ ನಾಯಿದ ಕಿನ್ನಿದಿಲ್ಲ ಗೈಸ ಏತು ಶೋಕುಂಡ್ ಮೇವು ఏ మస్తుండు మే తిని ఎలమే కన్నా పెరవడని వ్యక్తిని మెస్స ಒಂದು ಕಟ್ಟುನಲ್ಲ ಏಪಲ ಬಿಜ್ಜಿಗೆ ಇಷ್ಟ ಚರ್ಮುರಿ ಇನ್ನು ಆಯ್ತು ನೀನು ಹೆಂಗೆ ಕೊರಿ ನಮ್ಮ ಇಷ್ಟ ಇದೆ ಬೊಕ್ಕ ಮೇರೆ ಹೆಂಗೆ ಬೊಚ್ಚಿಂದ ಬನ್ನಾರು ಎನ್ನ 6 ದಿನ ನುಲ್ಲೇರು ಬೊಚ್ಚಿ ಹೆಂಗೆ ಒಡ್ಡೆ ಬರ್ಸ ಇದು ನಿಜ ಇನ್ನು ನೈಟ್ಗೂ ಬೇಬನ್ನೊಂದಿಲ್ಲ ಬಿಜ್ಜು ಮಲ್ಲಯ್ಯ ಆಯ್ನೈತೆ ರೆಕಾರ್ಡ್ ಅಂತಂದಿಲ್ಲ ಇನ್ನೇ ಪೋಯಿಂದು ಮೇರೆ ಕತ್ತಲಗೆ ಡ್ರೈವಿಂಗ್ ಅನ್ಬಾರೆ ಮೇರೆ ರೆಡಿ ಇದ್ದೀರ ಅಂಚೆ ಇನಿ ಇದು ಹೊರಟಾಪ ತಾಯ್ದು ಎಂಕುಲ ಈ ಬೈಯದ ಪುತ್ತಲಿ ಚಾಪರ ಬೆಚ್ಚುಂಡು ನಿಜವಾದ ಬರ್ಸ ಬರ್ತದುಂಡತಿ ನೆಟ್ಟಿ ಚಳಿ ಪೋಡು ಅಂಡ್ ಎಂಕ್ಲಿಗೆ ಜೋರು ಅತಿ ದವೆ ತೊಂದು ದಯಪಣ ಚರ್ಮುರಿ ಕಾರ ಆಯ್ತು ಮುಂಚಿದ ಚರ್ಮುರಿ ತಿಂದು ಖಾರ ಆತಂದು ಇನ್ನಟ್ಟೆಂಡ ಪಾಪ ಸೋಲು ಖಾರದಲ್ಲ ತಿಂದು ಮೂಲು ದಾದನ ಫುಲ್ಲು ಜಾಮ್ ಉಂಡಿ ಟ್ರಾಫಿಕ್ ಜಾಮ್ ಫುಲ್ಲು ದಾದನ ಮೂಲು ಉಪ್ಪುಡು ತೂಪುನ ಅದ ಕಿಸಾನ್ ಅಲ್ಪ ಒಂಜಿ ಪೈನಾಪಲ್ ಮಾರು ನಿತ್ತಿರು ಆಯ್ಕೆ ಬೇಡ್ಬಿನಿ ಒಂದು ಲಿಂಬೆ ಬಿಳಿದಾತು ಎಲ್ಲಿಯ ಉಂಡು ಮಾರ ಆಯ್ದಕ್ಕ ಸೋನು ಮನೊಂದುಲ್ಲೆ ಅಕ್ಕಲೆ ಮಾರು ನಕ್ಕಲೆ ತಿಂತೀನಿ ಸೋನು ನದಿ ಜೋಕ್ಸ್ ಪಾಪ ಅಕ್ಲೆ ಬಡಾದ ನಂದು ಅಕ್ಕಲೆ ಮಾರು ನಕ್ಕಲೆ ತಿನ್ನೊಂದುಲ್ಲೆ ರೀ ಮಮ್ಮಿ ಇದು ಮನೊಂದುಲ್ಲೆ ಪೂರ ಅಕ್ಲ ಕೈಟು ಓ ಜೋಲ ಅಂದು ಒಂದು ಬೈದಿನ ಅಕ್ಲು ಮೇ ಟೂರಿಸ್ಟ್ ಜೋಳ ಅಂದು ಮುಲ್ಪ ವಿಶೇಷತೆ ಬಣ್ಣದಾದ ಗೊತ್ತುಂಡೆ ಪೈನಾಪಲ್ ಉಂಡದೆ ಅವು ಲಿಂಬೆ ಬಿಳಿದಾತ ಎಲ್ಲಿ ಉಂಡು ಐಕಿವೆ ಬನೊಂದುಲ್ಲಿ ಅವು ಲಿಂಬೆ ಬಿಳಿದಾತ ಎಲ್ಲಿ ಉಂಡು ಐಕೆ ಸೋನು ಬನೊಂದುಲ್ಲಿ ಅಕ್ಲೆ ಮಾರು ಅಕ್ಲೆ ತಿನ್ನೊಂದುಲ್ಲೆ ಪೈನಾಪಲ್ ಒಂದು ದಾದನ ಫುಲ್ಲು ನೆಟೆ ಉಂಟು ತೂಪಿನ ಒಂದು ದಾದನೆ ಒಂದು ರಶುದುಲ್ಲ ಕೆಂಪು ಎಲ್ಲ ಪಿರಬನ್ನಗ ಬಕ್ಕ ಅದಾ ಜೋಗ ಜಲಪಾತ ನೆಟ್ಟೆ ದಾದನ ಒಂಜಿ ತೂಪುನ ವಿಶೇಷತೆ ಉಂಡು ಅದನ್ನ ಇತ್ತೆಂಕುಲು ಒಂಜಿ ಕಡೆಗೆ ಬೈದ ಅಲ್ಪನೆ ಆನ್ ದ ವೇನು ಇಲ್ಲ ಬೋಟಿಂಗ್ ಮನ್ಪೆರೆ ಬತ್ತ ತುಲೆ ಏತು ಜನ ಬೋಟಿಂಗ್ ಮಂತೊಂದುಲ್ಲೆ ತುಲೆ ಬಲ ಬಲೆ ಮೇ ಏತು ಜನ ಬೋಟಿಂಗ್ ಮಂತೊಂದುಲ್ಲೆ ತುಲೆಗೆ ಅಲ್ಲ ಎಂಕುಲು ಹೋಮ್ ಸ್ಟೇ ಮಂದಿತ್ತದೆ ಫಸ್ಟ್ ಬುಕ್ ಮಂದಿತ್ತ ಇತ್ತೆ ಆ ಪ್ಲೇಸಿಗೆ ರೀಚ್ ಆಗ ಅದೇ ನೀರು ಬುರ್ನ ಮಿತ್ತು ಇಲ್ಲಿ ಫಸ್ಟ್ ಕ್ಲಾಸ್ ಉಂಡು ಇಲ್ಲಿ ಇಂಡಿಪೆಂಡೆಂಟ್ ಇತ್ತೆ ತಂದೆ ಎಂಕುಲು ಹೋಮ್ ಸ್ಟೇಗೆ ಅಂಚ ಬಾರಿ ಶೋಕ್ ಉಂಡು ಒಂಜಿ ಇಡೀ ಇಲ್ಲದಲಕ ಉಂಡು ತೂಕ ನನ್ನ ಉಲಾಯ್ ಪೋಕ ಬಲೆಪಿ ನೀವು ತುಲೆ ಪಿದ ಹಿಡ್ದು ಏನು ಮಂತೊಂದುಲ್ಲೆ ರೆಕಾರ್ಡ್ ಮಾಡ್ಕೊಂಡು ಬಾರಿ ಶೋಕ್ ಉಂಡು ಈ ಕಣ್ಣಿ ಒಂದು ಮಿತ್ತು ತಿತ್ತು ಉಂಡು ತುಲೆ ಇಂಚಲ ಉಂಡು ಎಂಕುಲು ಈ ಇಲ್ಲಿದೆ ತೊಂದೊಮ್ಮೆ ಒಂದು ಇದೇ ಒಂದು ಎಂಕುಲ ಹೋಮ್ ಸ್ಟೇ ಇಂಡಿಪೆಂಡೆಂಟೇ ಉಂಡು ಇಲ್ಲಿ ಶೋಕುಂಡು ಒಂಜಿ ಹಾಲ್ ಉಂಡು ಅಂಚೆನೆ ಮೂಲೊಂಜಿ ಬೆಡ್ರೂಮ್ ಇಲ್ಲೊಂಜಿ ಬೇಸಿನ್ ಉಂಡು ಇದು ಪಿರವಾಡ ಹಂಚಿದ ಅಕ್ಲನೆ ಓನರ್ ಅಕ್ಲ ಹಂಚಿದ ಕುರುಬಾಕಿದು ಅಂಚೆನೆ ಮೂಲು ಕೂಡ ಒಂಜಿ ಬೆಡ್ರೂಮ್ ಉಂಡು ಮೂಲೊಂಜಿ ಬಾತ್ರೂಮ್ ಉಂಡು ಎಟ್ಟೆ ಉಂಡು ಇಂಡಿಪೆಂಡೆಂಟ್
ಖಾಲಿ ಬಾತ್ರೂಮ್ ತೊಂದರೆ ಹೆಚ್ಚು. ಡ್ಯಾಡಿ ಎಲ್ಲಿ ಇರ್ಮೆ ಪುರಡ ಫೈನಲಿ ಅಂಕುಲು ನೀವು ಹೋಮ್ ಸ್ಟೇಗೆ ಬರ್ತ ಇನ್ನು ಅಂಕುಲು ಮುಲ್ಪನೆ ಹೆಂಗಲ್ಲ ಬಬ್ಲುಂದಿಲ್ಲ ಬಬ್ಲುಗೂ ಖುಷಿ ಆಯ್ತು. ಬಬ್ಲು ನೋಡ್ಕೊಂಡು ಮೇರೆ ಎನ್ನ ಕಣ್ಣನೇ ಹೋಮ್ ಸ್ಟೇದ ಒಂದಿತ್ತ ಎನ್ನ ಕಣ್ಣನ ಇಂಜಿ ಬಾರಿ ಶೋಕದೊಂಜಿ ಹೋಮ್ ಸ್ಟೇ ಒಂಜಿ ಬುಕ್ ಮಂದಿರು ಎಂಕ್ ನೆತ್ತ ಪ್ಲ್ಯಾನ್ ಎಲ್ಲ ಇಜ್ಜಾಂಡು ಫಸ್ಟ್ ಟೈಮ್ ಒಂಜಿ ಸ್ಮಾರ್ಟ್ ವರ್ಕ್ ಮಂತದೇರು ವೆರಿ ಗುಡ್ ಬಾರಿ ಶೋಕ್ ಉಂಡು. ಅದೇ ಮೊಕ್ಕಲನೆ ಬೆಚ್ಚ ನೀರಿಗೆ ಮೊಕ್ಕಲೆ ಬೆಚ್ಚ ನೀರು ಪೂರ ಕೈತದ್ದು ಕೊರ್ಪೇರಿಗೆ ಅಂಚೆ 7:30 ಗಂಟೆ ಮುಟ್ಟ ನಮ್ಮ ಇತ್ತೆ ರೀಚ್ ಆನಾಗ ಏತು ಬರ್ತಾತಂದಲ್ಲೇ ಗಂಟೆ 6:30 ಆತನದ 7:30ಗೆ ಹಾಕೊಂಡು ಬೆಚ್ಚ ನೀರು ಅಂಚೆ ಒಂಜಿ ಫ್ರೆಶ್ ನೀರು ದೈಮೆಂತುಲೆ ಒಬ್ಬರು ಆಯ್ತು ಪೂರ ಕಡೆ ನಾಡು ಮುಂದೆ ಯಾನ ఆయన బాత్రూమ్ డే మైపగానా అంద బాత్రూమ్ ಗೆ ಕೊನಮೆ ಆಯ್ತು ಪ್ರಾಕ್ಟೀಸ್ ಆಗ್ತದೆ ಅಲ್ಲ ಮೇ ಬಾರಿ ಖುಷಿ ಅನ್ಕುಲದಿ ಯಾನ ಪಡಕೆ ಅಲ್ಪ ಮೈಪನ ಉನ್ನ ಕಾರ್ಪೆಟ್ ಪುರ ತಿಂದಿ ಆಗ್ತದೆ ಈ ಬೆಚ್ಚ ನೀರು ಬರ್ಪುಣು ನೆಟ್ ಟ್ಯಾಪ್ ಹಾಕಲು ಆಮೇಡ್ದು ಮನ್ಪುನು ಈಮೇಕೆ ಹೆಂಗಲ ಟ್ಯಾಪ್ಗೆ ಉಡುಪೇರಿತೆ 15 ನಿಮಿಷ ಕಾಪುಡಿಗೆ ಬೊಕ್ಕ ಯಾನೊಂಜಿ ಫ್ರೆಶ್ ಆಪೇನ್ ಬೆಚ್ಚ ನೀರುಡನಿ ಬೆಚ್ಚ ಮೀದು ಬರ್ಪ ಮೂಲು ಚಳಿ ಉಂಡಿಯೇ ಬೆಂಕರ ಅದೇ ಇಲ್ಲ ಟಿ ವಿಲಿ ಉಂಡು ಮುಲ್ಪ ಚಳಿ ಉಂಡಿ ಅಲ್ಪ ಒಂಚೂರು ಸೆಕೆ ತೊಂದಿತ್ತಂಡು ಮುಲ್ಪ ಒಂದೇ ಚಳಿ ಉಂಡು ಅಂಚೆ ಒಂಜಿ ರಪ್ಪ ಒಂಜಿ ಯಾನೊಂಜಿ ಮೀದು ಬರ್ತಿ ಒಂಜಿ ಫ್ರೆಶ್ ಇರ್ಲ ಒಂಜಿ ಬೆಚ್ಚ ಬೆಚ್ಚ ಮೀಲಿ ಶೋಕಾಪು ಒಂಜಿ ಟಯರ್ಡ್ ಡ್ರೈವಿಂಗ್ ಅಂತೊಂದು ಬೈದರತ್ತ ಬಾರಿ ಖುಷಿ ಅಂಡು ಎನ್ನ ಮೀರ್ ಆನಾಗ ಮಾರೆ ಅವಳು ಬೆಚ್ಚ ನೀರು ಮುಂದುವತ್ತಿ ಪಣ್ಣ ಹಾಕಲ ಒಂಜಿ ಟೈಮಿಂಗ್ ಉಂಡು ಯಾನು ಬಕ್ಕ ಚೌಲಿ ಜುಲು ಅವೇನೇ ಬೈತೊಂದು ಮತ್ತೆ ಮಾರೆ ಇತ್ತೆ ಚಳಿ ಒಂದು ಈ ಊರುಡು ಎಂಚಿನ ಚಳಿ ಬೋ ದೇವರೇ ನೆಲ ಸಮೇತ ಸಿಮಘಟ್ಟದ ಹೋತು ನೈಸೈಸ್ ಅಂಚಾತನ ಅವಸ್ಥೆ ಅಂಚೆ ಯಾನೊಂಜಿ ಮೀಯೆ ಫ್ರೆಶ್ ಎನ್ನ ಯಜಮಾನ್ರು ಬಕ್ಕ ಬಿಜ್ಜು ಇಂಬೆ ಉಂಡದೆ ಇಂಬೆ ಬೆಚ್ಚ ನೀರಿಜ್ಜಿ ನಾನು ಬಿಲ್ಕುಲ್ ಉಂದನ್ಪಿಜೆ ಕಾಣೆ ಪೂರ ಇಂಕು ಪೂರ ಹೊರದ ಮೀದು ಬೈದ ಆಯ್ ಕಾಯಿ ಬಂದ್ಬಿಟ್ಟು ಕಾಣೆ ಮೀದು ಬೈದೈತೆ ಇಂಕ ಚೌಲಿ ನೀರು ಡಾಪುಜಿಂದು ಸೋನು ಬಕ್ಕ ಆಯ್ತು ಶೀತಲ ಆತನು ಪಾಪ ಇಂಬೆ ಬಿಜ್ಜು ಮೀದಾಂಡು ಮೆರ್ನ ಮೀದಾಂಡು ಎನ್ನ ಮೀದಾಂಡು ಇದು ಒಂಜಿ ಫ್ರೆಶ್ ಆಂಡು ಅದಮೆ ಒಂಜಿ ಬೈರಸ್ ಪೂರ ಅಲ್ಪ ಬಿದ್ದಾಡಿ ಕಂಡಿಡು ಪಾಡ್ದಿತ್ತು ಆಜಿರ್ದು ಇಂಚಿನ ಚಳಿ ಆತಮೆ ಬೆಂಕೊರ ಕಂಡಬಡಿ ಚಳಿ ಆಂಡ ಒಂದು ಮಲ್ಲ ಫ್ಯಾಮಿಲಿ ಪೂರ ಬರ್ಪುನಕ್ಲೆ ಬಿಡತಿ ಕೂಡು ಕುಟುಂಬ ಮಲ್ಲ ಜಾಯಿಂಟ್ ಫ್ಯಾಮಿಲಿ ಬರ್ಪಿನಕ್ಲೆ ಪೂರ ಇಟ್ಟೆ ದೇಪಣ್ಣ ಮೂಜಿ ರೂಮ್ ಉಂಡತಿ ಮೂಜಿ ಬೆಡ್ರೂಮ್ ಉಂಡು ಒಂದು ಡಬಲ್ ಬೆಡ್ರೂಮು 2 ಜನ ಜಿಪ್ಪುನ ಮೂಲು ಉಂತಲೆ ಅಂತ ತೂಪನಿ ಸಿಂಗಲ್ ಬೆಡ್ ಮಾಡಿದ್ರು ಬೆಡ್ರೂಮ್ಗೆ ಸಿಂಗಲ್ ಬೆಡ್ ಅಕ್ಕುಲಿ ಒಂದು ಎಕ್ಸ್ಟ್ರಾ ಒಂದು ಕೂಡ ತೀತಿ ಹಾಕೋಣ ಬೆಡ್ ಬೋಡಿತಿನ ನೆಲ ಇದೇ ಇಡುದು ಮಕ್ಕಳು ಬರ್ಪಿನ ಒಂದು ಸೌಂಡ್ ಮೂಲೊಂಜಿ 2 ಜನಕ್ಕೆ ಜೆಪ್ಪುಲಿ ಪೂರ ಟೇಬಲ್ ಪೂರ ಸೆಟ್ ಹಾಕೋಣ ರಾತ್ರಿದ ಒಣಸ್ದು ತೂದೇವು ಬೆನ್ ಬಬ್ಲೂನ್ ಹುಡುಗಿ ಅವರ ತಿತ್ತು ಹುಡುಗಿ ಸ್ವಲ್ಪ ಹಾಂ ಇದು ಜಂಪಾಕಾಯಿ ಅವರ ಹುಡುಗಿ ಅವರ ತಿತ್ತು ಹುಡುಗಿ ಅವರ ತೂಕ ಅವರ ಟ್ರಾಯಲ್ ದಾದ ಮನ್ಸೇನು ಕೂಲ ಕೂಲ ಹಾಂ ಬಿಡು ಇಜ್ಜಿರುತ್ತೆ ಬಿಡು ಅಲ್ಲ ಮೇ ಅಲ್ಲ ಹೆಂಗೆ ಗೊತ್ತೇ ಈ ಏತು ಅರಬೈ ದೀಪನೇ ಯಾನಂಕಿನೆ ಎಂಕ ಪುರ ಪರಿಸ್ಥಿತಿ ಇರುತ್ತದೆ ಯಾನಂಕಿನೆ ಕಲ್ಕೊಂಡು ಇದು ಏತ ಬಣ್ಣ ಯಾನಂತನೇಕಿ ಯಾನ ಕಲ್ಪೆ ಇರ್ದಾವನ್ ಬರುತ್ತೆ ನಾವು ತಲೆದಕ ಯಾನಂಚಿ ತೂತಿನಿ ಪಶತ್ ಜನಗಳು ಎಲ್ಲ ಬರ್ಪೇರ ಅಲ್ಲ ಮನಸ್ಸು ಪೂರ ರೆಡಿ ಆಗ್ತಿದೆ ಟೇಬಲ್ ಇದು ಉಂಟುಲೆ ಒಂದು ಎಣ್ಣೆ ಇಲ್ಲ ಎಂಚಿನುಂಡು ನೆತ್ತಲ್ಲಿ ಜಾಲಿ
ಒಂದು ನೆಲದ ಒಂದು ಆಮೆ ಏತು ನಾಟಿಯ ಮಾರ ಇಲ್ಲ ಅದು ಸುಮಾರ ನಾಡಿ ಒಂದು ನಮ್ಮ ಇಲ್ಲ ಅದು ಅರಂಗಿಲ್ಲ ಕರ್ಮ ಹೋಗ್ತದೆ ಎಂಗಲ ಫುಡ್ ಬತ್ತನು ಒಂಜಿ ವೈಟ್ ರೈಸ್ ಮುಲ್ಪ ಪಂಡ ಬಾಯ್ಲ್ ರೈಸ್ ಎಲ್ಲ ಮನ್ಪುಜೇರು ಬೊಕ್ಕ ರಡ್ಡು ಚಪಾತಿ ಉಂಡು ರಟ್ಟು ಮಲ ಚಪಾತಿ ಬೊಕ್ಕ ಚಿಕನ್ ಸಾರು ಅಂಚನೆ ಕಬಾಬ್ ಎಂಗಳು ದುಮ್ಮೆ ತಿಂದ ಬಡವನಿತ್ತು ಅಂಚೆಂಕ್ಲಾಗಿ ಮೂಜಿ ರೈಸ್ ಬೊಕ್ಕ ಒಂದು ಮೂಜಿ ಮೀಲು ಪತ್ತೊಂದು ಬೈದ ದಯಪಂಡ ಮೇರು ಏನ ಕಣ್ಣನಿ ಚಪಾತಿ ತಿನ್ಪೇರಿಗೆ ಐದು ಚಪಾತಿಲ ಬೈದಿನತ್ತೆ ಅಂಚೆ ಮೂಜಿ ರೈಸ್ಲ ಒಂದು ತರ್ಪಾದ ಅಂಚ ನಾನು ಮನಸ್ಸು ಕುಲ್ಲುನು ನಾನು ಒಂಜಿ ಬ್ಯಾಟಿಂಗ್ ಮನ್ಪೆರ ಕುಲ್ಲುನು ಅಂಚ ನನ್ನ ಒಂಜಿ ಪ್ಲೇಟ್ ಬರ್ರೆ ಉಂಡು ಅಂಚ ರಡ್ಡು ಉಂಡು ಪ್ಲೇಟ್ ಮೂಜೆ ತರ್ಪದಿನ ಮೇರೆ ಪಂತೀನಿ ಮೂಜೆ ಯಾವು ನಮಕ್ ದಯಕಂದ ಮನ ಮೇರೆ ಚಪಾತಿ ತಿನ್ಪೇರಿಗೆ ಈ ಜನ ಒಂಜಿ ಡಯಟಿಂಗ್ ಉಂಡು ದಾದೆ ಡಯಟಿಂಗ್ ಹತ್ತು ಬೋರ್ಡು ಬಂಡುತ್ತೇನ ದಾದ ಕುರ್ಚ ಹೆವಿ ಅವ ಮುಂದೆ ಕುಡೊಂಜಿ ಪ್ಲೇಟ್ ಬರ್ತನು ಅಂಚ ಮೂಜೆ ಪ್ಲೇಟ್ ಬಂತೀರು ಅಂಚ ಚಪಾತಿ ಬರ್ಪುಣತೆ ಒಂಜೊಂಜಿ ವನಸದಿಟ್ಟು ರಡ್ಡು ಚಪಾತಿ ಬರ್ಪುನು ಅಪ್ಪಗ ಆಜಿ ಚಪಾತಿ ಹಾಪುನು ರವಿನ ಚಪಾತಿನೇ ತಿಂದು ಕುಲು ಅಂಡೀರು ಕುಡೊಂಜಿ ಪ್ಲೇಟ್ ಎಲ್ಲ ಬರ್ತದೆ ಮೂಜಿ ಪ್ಲೇಟು ಇವೇನ ಹೆಂಗಲ್ಲ ಬಬ್ಲುನಲ್ಲಿ ಫುಡ್ಡೆಲ್ಲ ಪತ್ತನೈದು ಬುಲ್ಕು ಪಾಪ ಚಿಕನ್ನ ಕಮ್ಮೆನ ಬರ್ಪುಣ ಅಂತ ಬುಲ್ಕು ತಿಂದು ಹೆಂಗಲ್ಲ ಚಿಕನ್ನ ಕಮ್ಮೆನ ಇರ್ತದ್ದು ಬಾಬು ನಾನು ಅಲ್ಲ ಪೂರ ಖಾಲಿ ಅದು ಒಂಜಿ 4 ಬಿಟ್ಟೆ ದೀತಿ ಬಾಬು ಕುಟ್ಟಿ ಅದೇ ಬಾಬಾ ಚಿಕನ್ನ ಕಮ್ಮೆನ ತೆತ್ತೊಂದು ಈ ಮೆಟಾಯನ ಫುಡ್ ತಿಂದು ರಡ್ಡು ಜೋಕುಲು ಬಂಡಿರು ನಮ್ಮ ಪಿದ ಇರ್ಬೋದು ಕುಲ್ಲುನ ಬೊಡ್ಚಿ ನಮ್ಮ ಸಪ್ರೇಟ್ ರೂಮ್ಗೆ ತರ್ಪಾಗ ಅಂದು ದಯಪಟ ಮುಕ್ತೆಗೆ ಸರಿ ಆಪುಜಿ ಬಣ್ಣದು ಅಂಚೆ ಬಕ್ಕ ಆಕಳ್ದ ಪಂಡೆಂಕ್ಲು ಎಂಗ್ಲ ರೂಮ್ಗೆ ಬರಡು ಫುಡ್ ಒಂದು ಅಂಚೆಂಕ್ಲು ನಮ್ಮ ರೂಮ್ಗೆ ಬತ್ತನು ಉಲಾಯಿಗೆ ಬತ್ತನು ಇಜ್ಜಿ ನನ್ನ ಮಾತೆರ್ಲುಂಡತೆ ಒಟ್ಟಿಗೆ ಪಿದೈಡು ಟೇಬಲ್ ಪೂರ ಚೇರ್ ಪೂರ ದೀತನು ಅಲ್ಪನೆ ಕುಲ್ಲೊಂದು ವನಸ್ಸು ಮನ್ಪೆರೆ ಎಂಕ್ಲು ಸಪ್ರೇಟ್ ಉಲಾಯಿಗೆ ತರ್ಪಯ ಅಂಚ ಉಲಾಯಿಡೆ ಆರಾಮ್ಸೆ ಎಂಕ್ಲು ವನಸ್ಸಿಗೆ ಕುಲ್ಲೊಂದುಲ್ಲ ದೇ ಎಂಗಲ ನಿಜವಾದ ಉನ್ನದೆ ಬೆಡ್ದ ಸೈಡ್ ಮುಲ್ಪನೆ ಒಂಜಿ ಒಂದೇ ತಲ ಕೊಂಡು ಬೇಸಿನ್ ಆಯ್ತ ಅವೇನೆ ಎಂಗುಲು ಟೇಬಲ್ ಬಂದದ ತುಲೆ ಯಾನ ವನಸ್ಸು ಕುಲ್ಲಿಯನ್ನು ಅಂಚೆನೆ ನಿಕ್ಕುಲು ಒಂಜಿ ಬೈಟ್ ದೇ ಉಣ್ಣೆ ದೇ ನಿಕ್ಲೆಲ್ಲ ಟೇಸ್ಟ್ ತುಪ್ಪ ಎಂಚಾತು ನಂದು ಫಸ್ಟ್ ಕ್ಲಾಸ್ ಆತು ನೀವು ಚಿಕನ್ ಸಾರು ಬಾರಿ ಸೂಪು ಸಲಾಡು ಆನಿಯನ್ ಎಡ್ಡೆ ಉಂಟು ಚಿಕನ್ ಸಾರು ಎಡ್ಡೆ ಉಂಟು ನನಗೆ ರಪ್ಪ ಉಂಪ ಬಕ್ಕ ಚಿಕ್ಕ ಉಳ್ಳಾಗಡ್ಡೆ ಹಣ್ಣು ಕಂಫರ್ಟೇಬಲ್ ಅವನಾಗ ನಮಗೆ ಹತ್ತನೇ ನಮ್ಮ ಇದೇ ಬೆಸ್ಟ್ ನಮ್ಮ ರೂಮ್ ಉಳ್ಳಾಗಡ್ಡೆ ಬೆಸ್ಟ್ ಹೌದಾ ಮಸ್ತ್ ಜನ ಇಡ್ಲಿ ಸರಿ ಆಗ್ತದೆ ಎಡ್ಡೆ ರಸ ಎಡ್ಡೆ ಚಿಕನ್ ಅಷ್ಟು ಕ್ಲಾಸ್ ನಾನು ಉಂಟು ಕುಲ್ಲುದು ಉಂಡೆ ಕಡೆ ಕುಲ್ಲು ಅಪ್ಪ ದೇವರ ಎಂಕ್ಲ ಒಂಜಿ ಬಂಜಿ ಗಟ್ಟಿ ಒಂಜಿ ವನಸಾಂಡು ಬಾರಿ ಶೋಕದ ವನಸು ಸೊ ನನ್ನ ಎಲ್ಲೆ ತಿಕ್ಕಗತೆ ಗುಡ್ ನೈಟ್ ಹಾಯ್ ಫ್ರೆಂಡ್ಸ್ ಗುಡ್ ಮಾರ್ನಿಂಗ್ ತುಲೆ ಕಾಂಡೆ ಅಪ್ಪ ನೆಟ್ಟಿ ಇವರು ಡೆಂಚಿನ ಚಳಿ ಮಾರ್ರೆ ಚಳಿ ಇಮೆ ಒಂಜಿ ಫ್ಯಾನ್ ದೆಪ್ಪೆರ್ನೆ ಉಡ್ಪುಜಿ ಆ ಚಳಿಟ್ಲ ಒಂಜಿ ಫ್ಯಾನ್ ರನ್ನಿಂಗ್ ಇತ್ತದು ಎಡ್ಡೆ ನಿದ್ರೆ ಬೈದನು ಅಂಚ ಮೇಲ ಗಟ್ಟಿ ಜೈದಿರು ಸಿಂಗಲ್ ಬೆಡ್ ಅಂಚೆ ಮೇಲ ಜೈದಿರು ಗಟ್ಟಿ ಚೋಚ ಹಲೋ ಗುಡ್ ಮಾರ್ನಿಂಗ್ ದೇ ಒಯ್ ಗುಡ್ ಮಾರ್ನಿಂಗ್ ಗಟ್ಟಿ ಚೋಚ ಮಿಗುದು ಕಾರಣೆಲ್ಲ ಕೊಡು ಗುಬ್ಬನಲ್ಲಿ ಬೇ ಪುಲ್ಲೆ ಕಾರಣ ನೆರ ಬೈದಿ ನಿಂತಿ ಲಕ್ಕ ನಿಂತಿ ಬಿ ಪುಲ್ಲೆ ಹಣ್ಣು ಬೇಗ ಲಕ್ಕದಿ ತುಲ ఆయన చిచ్చి అండి చిల్ల అండి అదే బాబా ఇది ఇంట్లో టెన్షన్ ఇస్తున్నాయి ఊర్చి చేయడం పూర అండి ఆయన వేరే మిలిటరీ సిస్టమ్ ఆయన కానీ లక్కి ಏನು ಗೊತ್ತಿಲ್ಲ ಸಡನ್ ಶೀತ ಏನು ನೆಟ್ಟದ ವೆದರ್ ಚಳಿ